ದುಷಿತ ಸತ್ಸಂಗವರ್ಷಿತ ಆಯೇ ವೇದಸೂಕ್ತಮಾಯುಕ್ತೆ ಯಜ್ಞ ಕಮಲಾಪರಿಃ ಓಜ್ಞ ವೇದ ಸಮರ್ಪಯಾಮಿ. ಓಂ ಶ್ರೀಗಂಧಂ ಚಂದ್ರಂ ದಿವ್ಯಂ ಗಂಧಾಢ್ಯ ಸುಮನೋಹರಂ ವಿಲೇಪರಂ ಸುರಶ್ರೇಷ್ಠ ಜನ್ನಂ ಪ್ರತಿಮಿಹಿತಾಂ ಗಂಧಂ ಸಮರ್ಪಯಾಮಿ. ಹಿರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣೀ ನಮೋಸ್ತುತೆ. ಸತ್ಯನಾರಾಯಣಸ್ವಾಮಿ ಕುಂಕುಮಂ ಸಮರ್ಪಯಾಮಿ. ಅಥ ಮಲ್ಲಿಕಾರ್ಜುನಂದಿನಿ ಮಾಲತ್ಯಾಧಿ ಪ್ರಭೋ ಮಯಾರ್ಧಂ ಪೂಜಾರ್ಥಂ ಪುಷ್ಪಾಣಿ ಸ್ವೀಕಸ್ರೋ ಪುಷ್ಪಾಣಿ ಸಮರ್ಪಯಾಮಿ. ಅಂಗಪೂಜಾಂ ಕರಿಷ್ಯೆ. ಓಂ ಸತ್ಯದೇವಾಯ ನಮಃ. ಪಾದಪೂಜಯಾಮಿ. ಸತ್ಯಾತ್ಮನೇ ನಮಃ. ಪುಷ್ಪಪೂಜಯಾಮಿ. ಸತ್ಯನಿಧಯೇ ನಮಃ. ಪೂಜಯಾಮಿ. ಸಂಕಲ್ಪಾಯ ನಮಃ. ಪೂಜಯಾಮಿ. ಧ್ಯಾನೀಶಾಯ ನಮಃ. गुरुपूजयामि. सत्यरूपाय नमः. वृक्षं पूजयामि. सेव्याय नमः. जगदं पूजयामि. सबलयाय नमः. वटं पूजयामि. सत्योदयाय नमः. उदं पूजयामि. सन्तं पूजयामि. देवाय नमः. धर्मं पूजयामि. नासिकाय नमः. नासिकां पूजयामि. धर्माय नमः. उदयं पूजयामि. आनन्दाय नमः. पूजयामि. प्रभुषेण पूजयामि. जगद्रूपिणीकं पूजयामि. नारायणस्वामिदेवताभ्यो नमः. सर्वाङ्गानि पूजयामि. अत्र पूजां करिष्ये. ओं सत्यदेवाय नमः. तुलसीपत्रं समर्पयामि. सत्यात्मने नमः. जातीपत्रं समर्पयामि. सत्ययुगाय नमः. चम्पकपत्रं समर्पयामि. ओं सत्यनाथाय नमः. ओं सत्यसाक्षिणे नमः. ओं सत्ययोगाय नमः. ओं सत्यज्ञानाय नमः. ओं सत्यज्ञानप्रियाय नमः. ओं सत्यनिधये नमः. ओं सत्सम्भवाय नमः. सत्याजिताय नमः. सत्यवीराय नमः. सत्यबोधाय नमः. सत्यधर्माय नमः. सत्याग्रजाय सत्यपरायणाय नमः. सत्यपूर्णाय नमः. सत्यौषधाय नमः. श्रद्धाय नमः. सत्यब्रह्मणे नमः. सत्यामृताय नमः. सवेदाङ्गाय नमः. विश्वात्मने नमः. सभोक्त्रे नमः. सत्याजिताय नमः. सत्यसुतये नमः. सत्येन्द्राय नमः. ससङ्गराय नमः. ससर्गाय नमः. सनियमाय नमः. सवेदाय नमः. सवेद्याय नमः. सपीयूषाय नमः. समायाय नमः. मोहाय नमः. सुरानन्दाय नमः. सागराय नमः. वक्षपते नमः. सिंहाय नमः. मृगाय नमः. ओं सत्यलोकपालकाय नमः. ओं सत्यस्थिराय नमः. ओं सत्यौषधये नमः. ओं दिक्पालकाय नमः. ओं सत्यधनुर्धराय नमः. श्याम्बुजाय नमः. ओं सत्यवाक्याय नमः. चतुरवे नमः. न्यायाय नमः. साक्षिणे नमः. सम्व्रताय नमः. सम्प्रणाय नमः. सवन्नये नमः. वायवे नमः. निशिकराय नमः. चानन्दाय नमः. श्रीपादाय नमः. चगुह्याय नमः. चोदराय नमः. चंद्रयाय नमः. कमलाय नमः. सत्यकारणाय नमः. ओं सत्यहस्ताय नमः. सत्यबाहवे नमः. सत्यमुखाय नमः. ओं सत्यजुह्वाय नमः. ओं दण्डाय नमः. सत्यनासिकाय नमः. ओं सत्यश्रोत्राय नमः. ओं सत्यचक्षुषे नमः. ओं सत्यशिरसे नमः. सत्यमुकुटाय नमः. सत्याम्बराय नमः. सत्याभरणाय नमः. सत्यायुधाय नमः. ओं सत्यश्रीवल्लभाय नमः. सत्यगुप्ताय नमः. सत्यपुष्कराय नमः. सत्यदृढाय नमः. सत्यभामरताय नमः. सत्यग्रहरूपिणे नमः. सत्यप्रहरणाय नमः. श्री सत्यनारायणस्वामिदेवताभ्यो नमः. दशोत्तर शतनाम पूजां समर्पयामि. धूपः वनस्पतिरसोत्पन्न नन्दाढ्योतमः आदय सर्वदेवानां धूपोऽयं प्रदर्शितां कुमाग्रापयामि. ज्योतिषुक्तस्वतेजश्च तथाकरो तेजा दीपोऽयं प्रतिष्ठितां धूपमाग्रापयामि. दीपं दर्शयामि. नैवेद्यार्थे ओं भूर्भुवस्वः तस्य भवते देवस्य धीमहि धियो यो न प्रचोदयात्. श्री सत्यनारायणस्वामिदेवताभ्यो नमः. सपादपक्षमहानैवेद्यं निवेदयामि. ओं प्राणाय स्वाहा. ओं अपानाय स्वाहा. ओं ज्ञानाय स्वाहा. ओं दानाय स्वाहा. ओं समानाय स्वाहा. ओं देव्य स्वाहा. ओं देवत्वासविदधे बाहुभ्यां गोत्रस्थाभ्यां श्री लक्ष्मीरहित सत्यनारायणस्वामिदेवताभ्यो नमः. सपादपक्षमहानैवेद्यं निवेदयामि. ओं नमो नारायणाय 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 ओं नमो नारायणाय नैवेद्यं विसर्जयामि. तस्मै श्री गुरवे नमः। उग्रं वीरं महाविष्णुं ಆರಾಧನೆ ಮತ್ತೊಂದು ಬರ್ತಿದ್ದ ಶ್ರದ್ಧಾಭಕ್ತಿ ಪುರಸ್ಸರವಾದ ಗಣಯಾಗ ಮತ್ತೊಂದು ಅದೇ ಪ್ರಕಾರವಾದ ಇತ್ತದ ಈ ಪೊಟ್ಟುಡು ಲಕ್ಷ್ಮೀ ಸಹಿತ ಆದಿತ್ಯ ನವಗ್ರಹ ದೇವತಾ ಸಹಿತವಾದ ಲಕ್ಷ್ಮೀನಾರಾಯಣ ಸ್ವಾಮಿಯನ್ನು ವೃತಕಲ್ಪೋಕ್ತ ಪೂಜೆ ಕೃತಕಥಾ ಪಾರಾಯಣವನ್ನು ನಮ್ಮ ದಾದಮಾತ ಫಲವೊಂದು ಪಾಂಡನ ಚಿತ್ತ ವಿಚಾರನ್ನು ಮತ್ತೊಂದು ಅಲ್ಲ ವೃತಾನ್ನು ಈ ವೃತ್ತಕತ್ತೊಂದು ನಿಯಮಗಳು ಇತ್ತೊಂದು ಐದು ಗೊಕ್ಕ ನಮ್ಮ ಶಬರಿಮಲೆಗೆ ಪೋಡು ಶಾಸ್ತ್ರ ವಿಚಾರ. ಅವೇ ಈ ರೀತಿಯಾದ ಒಂದು ಯಜ್ಞ ಮಲ್ಕೊಳ್ಳೋದಲ್ಲ, ಆ ಯಜ್ಞವು ಅಂಚನೆ ಉಂಟು. ಈ ವೃತ ವೃತ ಮಾಡ್ಕೊಂಡು ಶಾಸ್ತ್ರೀಯವಾಗಿರ್ತದೆ, ನಿಯಮಗಳು ಇರ್ತದೆ. ಐದು ಪಕ್ಕ ನಮ್ಮ ಯಜ್ಞ ಮಲ್ಕೊಳ್ಳೋದು ಅಂಚಿತ್ನ ವೃತ ನಿಯಮನ ಮಾತ್ರ ಮತ್ತೊಂದು ಯಜ್ಞ ಮಲ್ಪರ ಕಲಿಯುಗದ ಜನಕ್ಕೆ ಭಾರಿ ಭಂಗ. ಇವಾಗ ಒಂದೇ ಕರ್ತವ್ಯ ಒಂದೇ ಸಮಯದ್ದು ದಿಂಜ ಪುಣ್ಯ ಸಂಪಾದನೆ ಮಾತಾಡ್ತಾರೆ ಉಂಡು ಪಂಪ ವಿಚಾರನು ಶೌನಕಾದಿ ಮಹರ್ಷಿಗಳು ನೈಮೀಶಾರಣ್ಯ ಬಣ್ಣ ಕಾಡು ನೈಮೀಶಾರಣ್ಯ ಬಣ್ಣ ಒಂಜಿ ನಿಮಿಷಡು ನಿರ್ಮಾಣ ಆಂಜಿತ್ನ ಅರಣ್ಯ ಏಳು ನಿರ್ಮಾಣ ಆತಂಡು ಸುದರ್ಶನ ಚಕ್ರವರ್ತಿ ನಿರ್ಮಾಣ ಆಯ್ತು ಅರಣ್ಯ ಮಹಾವಿಷ್ಣು ದೇವರೇ ನಿರ್ಮಾಣ ಮಾಡ್ತೀನಿ ಅಂಜಿತ್ನ ಅರಣ್ಯಡು ಈ ಶೌನಕಾದಿ ಮಹರ್ಷಿಗಳು ಸಗಲಿಪ್ಪೇರು ಸಗಲಿಪ್ಪಾಗ ಏನೆಲ್ಲ ಸರಿಯಾದ ನಿರ್ಧಾರ ಮಾಡೋ ಸಾಧ್ಯತೆ ಆಗುತ್ತೆ. ವ್ಯಾಪಾರ ಮಾಡ್ಕೊಡು ವ್ಯಾಪಾರ ವ್ಯಾಪಾರ ಮಾಡ್ತಾಗಲ್ಲ ಧರ್ಮ ಅರ್ಥ ಕಾಮ ಮೋಕ್ಷ ಈ ನಾಲ್ಕು ರೀತಿಯಾದ ವ್ಯಾಪಾರ ಮಾಡ್ಕೊಡು ಪಡೆದ ವಿಚಾರ. ಅಂದರೆ ಶೂದ್ರರಿಗೆ ಕಂಡ ಸಾಗೋಲಿ ಮಲ್ಪನ ವಾವ ರೀತಿಯಾದ ಕಂಡ ಸಾಗೋಲಿ ಮಲ್ಪನ ವಿಚಾರನು ಆ ವೇದವ್ಯಾಸ ಮಹರ್ಷಿನ ಆಶ್ರಮರು ಕಲ್ಪ ಆಗುತ್ತೇವೆ. ಅಲ್ಪ ಅಂದೇನೆ ಕಾರ್ಯ ಮಾಡ್ತಾರೆ ಕಾರ್ಯ ಮಾಡ್ತಾರೆ ಗೊತ್ತಿರ್ತದೆ. ಖಾಲಿ ಶ್ರವಣ ಮಾತುಗಳು ಶ್ರವಣ ಮಂಡ ಖಾಲಿ ಕೇಂದ್ರ ಯಾವು ಕೆಲವೊಂದು ಜೊತೆ ಕೇಂದ್ರ ಯಾವ ದೂರ ಬರ್ತಾನೆ ಕೆಲವೊಂದು ಏಕೆ ಬಂಡ ಕೇಂದ್ರ ಅರ್ಥನೇ ಆಗ್ತೈತಿ. ಅಂಚಿತ್ನ ಶ್ರವಣ ಮಾತುಗಳು ಈ ಸೂತ ಪುರಾಣಿಕೆ ಮಾತ ಗೊತ್ತಿತ್ತಂದ್ರೆ ಆರು ಆ ಜಾಗ ಬರ್ತೇವೆ ಬಂದಾಗ ಅರಿವು ಬೋಡಾದ ಅದ್ಯಪಾದ ಉಪಚಾರ ಷೋಡಶೋಪಚಾರ ಪೂಜೆ ಮತ್ತು ಹರಡು ಕೇಳಿಗೆ ಈ ಸೂತ ಶೌನಕಾದಿ ಮಹರ್ಷಿಗಳು ದಾದ ಕೇಳಿದರೆ ಪಣ್ಣನ ಓ ಶೌನಕ ಸೂತ ಪುರಾಣಿಕೆ ನಮ್ಮ ದಾಯಕ ಸಭೆ ಸೇರಿದ ಪಣ್ಣನ ಕಲಿಯುಗ ಬೈದಂಡು ಕಲಿಯುಗಡು ಮಾತೆಲ್ಲ ಅನಾಚಾರ ಅಧರ್ಮ ಅನ್ಯಾಯ ಮಾತ್ರ ಮಾತಂತೆ ಬ ಕಲಿಯುಗ ಬೈದಂಡು ಪಂಡ ಇತ್ತ ಏತೇ ಕಲಿಯುಗ ನಮ ಸಂಕಲ್ಪಡು ಪಂಪ ಅಷ್ಟಾವಿಂಶತಿ ಮೇ ಕಲಿಯುಗೆ ಪಂಡ 22ನೇ ಕಲಿಯುಗ ಪಂಡ ಮತ್ತೆ 22ನೇ ಕಲಿಯುಗಡು ಒಂಜಿನೇ ಪಾದ ಐಟ್ 5,000 ವರ್ಷ ಆಯ್ನಾತೆ ನನ್ನ ಮೂಜಿ ಪಾದ ಉಂಟು. ಅವಾಗ ನಮ್ಮ ಹಿಂದೂ ಶಾಸ್ತ್ರ ಪಂಪವು ಏತೋ ಯುಗ ಯುಗೋರ್ದು ವೈದ್ಯ ಆಗ ಆ ಸೂತ ಕಲಿಯುಗಕ್ಕೂ ಈ ಶೌನಕಾದಿ ಮಹರ್ಷಿ ಸೂತ ಪುರಾಣಿಕರಿಗೆ ಕೇಳಿಗೆ ಮಾತೆಲ್ಲ ಅನಾಚಾರ ಅಧರ್ಮ ಅಂತಂದರೆ ಪಾಪಗಳು ಪುಣ್ಯ ಸಂಪಾದನೆ ಅವರು ಅವರ ಸೂತ ಪುರಾಣಿಕರ ಕಂಟರಿಗೆ ಓ ಶೌನಕಾದಿ ಮಹರ್ಷಿ ಈ ಕೇಂದ್ರ ಪ್ರಶ್ನೆ ತುಂಬೆ ನಾರದ ಮುನಿಗೆ ನಾರಾಯಣ ದೇವರ ಕೇಂದ್ರ ಏಪಪಣ್ಣನಾಡ ಮೂಜು ಮುಕ್ಕಾಲು ಗಲಿಗೆಡಿ ಮೂಜು ಲೋಕುನು ತಿರುಪುನ ಚಿತ್ತ ಒಂಜಿ ವರ ಇಪ್ಪನ ಪಣ್ಣನಾಡ ಆ ನಾರದ ಮುನಿಗೆ ಇವಾಗ ವರ ಪಂಡ ಎಂಚ ಅರಿಗೆ ತಿಕ್ಕಂಡು ಖಂಡಿತವಾದ ವರ ತೆಕ್ಕಿನ ಅರ್ಥವು ಶಾಪ ತಿಕ್ಕಿನಿ ಏಪ ತಿಕ್ಕಿನಿ ನಾರದ ಮುನಿಕಲೆಗೆ ಮುನಿ ಬೊಕ್ಕಾಯಿ ನಾರದರನ ಅಣ್ಣೆ ದಕ್ಷ ಪ್ರಜಾಪತಿ. ಈ ದಕ್ಷ ಪ್ರಜಾಪತಿಗೆ ಎರಡು ಜನ ಜೋಕುಲು ಇರ್ತೇವೆ. ಆ ಜೋಕುಲು ಪ್ರೌಢಾವಸ್ಥೆ ಬಂದಾಗ ಚಿಕ್ಕಪ್ಪಡ ಕೇಳಿದರೆ ಚಿಕ್ಕಪ್ಪ ನಾರದ ಮುನಿ ಕೇಳಿದರೆ ಎಂಕ ದಾದ ಮಾಡ್ಕೊಡು ಏನಾಗ ಆ ಪಂಟರಿಗೆ ನಿಮಗೆ ಕಾಡಲಿರ್ಬೋದು ತಪಸ್ಸು ಮಾಡ್ತದೆ ಆ ಬ್ರಹ್ಮದೇವಿಯ ಅನುಸಾರೇ ಹೊರಗೆ ಐದು ಬೊಕ್ಕ ಈ ರಾಜ್ಯ ಭಾರ ಮಾಡ್ತಾರೆ. ಅದಿನಾಗ ಕಾಡು ಮೂಕೆ ಮೂರು ದಕ್ಷ ಪ್ರಜಾಪತಿ ಎನ್ನ ಜೋಕರು ಓದಲಿ ಕೇಳಿದಾಗ ಅದು ಕಾಡಲ್ಲಿ ತಪಸ್ಸು ಮಾಡ್ತಾರೆ ಕಾಡ್ಕೊಳ್ತೆ. ಪಗ ರಾಜ್ಯದ ಆಸೆಗೋಸ್ಕರ ಈ ಇಂಚಮದತ್ತ ಈ ಉಂಜಿನ ಉಂತೊಡ್ಚಿ ಪಡೆದು ಶಾಪ ಕೊಡ್ತೇವೆ. ಶಾಪ ಕೊನ್ನಾಗ ನಾರದ ಮುನಿಗೆ ಭಾರಿ ಬೇಜಾರಾಗ್ತದೆ. ಸೀತಾ ಅಮ್ಮೆನ ಕೈ ತೆರಪೋಕೆ ಬ್ರಹ್ಮದೇವಿರ ಅಮ್ಮೆರು ಅಮ್ಮೆಲ ಪಂಟೆ ಎಂಕ್ ಯಾನ್ ಒಂಜಿ ಎಡ್ಡೆ ಮಲ್ಪರಬಹುದು ಎಂಕ್ ಇಂಚಿತ್ತ ಒಂಜಿ ಶಾಪ ಪ್ರಾಪ್ತಿ ಆಂಡು ದಾಯೆ ಪಂಡ ನಮ್ಮ ಈ ಒಟ್ಟು ತೂಪ ಈ ತೆತ್ತಿನ ತೂಪ ನೋಡಿಯಾಗ ಎಡ್ಡೆ ಆ ಉಡೊಂದು ನಾವು ಕೊಂಡುಂಡ ಬೊಕ್ಕ ನಿಷ್ಠುರ ನಮ್ಮನೆ ಅದ ಅಂಚನೆ ಮುಲ್ಲಾತೆ ನಾರದ ಮುನಿಗೆ ಜೋಪುಲಿ ಎಡ್ಡೆ ಅವರು ಪಣ್ಣು ಉದ್ದೇಶದ ಒಂದು ಕಾರಣ ಜೂ ಆ ಅಮ್ಮೆರದ್ದಾರು ಅಣ್ಣದ್ದಾರು ಮೇರೆಗೆ ಶಾಪ ಪ್ರಾಪ್ತಿ ಆಂಡು ಆ ಶಾಪ ನಿವಾರಣೆಗೋಸ್ಕರ ಅಮ್ಮೆರಳ ಬೋದು ಕೇಳಿದಾಗ ಬ್ರಹ್ಮದೇವರು ಕಂಡ್ರಿಗೆ ಶಾಪ ಅಂದು ಕೊಡ್ತೇವೆ. ಅಂಡ ಶಾಪ ಜ್ಞಾನ ಒಂತ ಪರಿವರ್ತನೆ ಅನ್ಕುವ ಮೂಜು ಮುಕ್ಕಾಲು ಗಲಿಗಡೆ ಮೂಜು ಲೋಕುನು ತಿರುಕುಣಂಚಿತ್ನ ವರ ನಿಕ್ಕ ಪ್ರಾಪ್ತಿ ಆವಡು ಪಡೆದು ಬ್ರಹ್ಮದೇವರು ಆ ಶಾಪವನ್ನು ವರವಾದ ಪರಿವರ್ತನೆ ಅಂತ ಕೊಡ್ತೇವೆ. ಅಂಚಿತ್ತ ನಾರದ ಮುನಿಕರು ಭೂಲೋಕವು ಬರ್ತೇವೆ. ಭೂಲೋಕವು ಬಂದಾಗ ಭೂಲೋಕದ ಮಾತಾ ಜನಕುಲ ಮಾತಾ ಪ್ರಾಣಿವರ್ಗದ ಮಾತಾ ಅನಾಚಾರ ಧರ್ಮ ಅನ್ಯಾಯ ಮಾತ ಒಂದು ಮಾತೆಲ್ಲ ಪಾಪನೇ ಮಂತೊಂದು ಕೆರಿಗ ಪುರ್ತುಗಾರಗ ನಾರದ ಮುನಿಕೆ ಇಂಕು ಭಾರಿ ಬೇಜಾರಾಪುಂಡು. ಈ ಜನಕರು ಮಾತೆಲ್ಲ ಪಾಪನೇ ಮಂತಿಲ್ಲ ಎಲ್ಲ ಪುಣ್ಯನೇ ಮಂತಿದ್ದೆ ಮೋಕ್ಷ ಅನ್ನು ಪ್ರಾಪ್ತಿ ಆಗ್ತದೆ. ದಾಯಕೊಂಡ ಪುರಂದರದಾಸರು ಒಂದು ಪದ ಬಂತೇವೆ ದಾದವನ್ನಂದಾಂಡ 84 ಲಕ್ಷ ಜೀವ ರಾಶಿಯುಳ್ಳ ಅಂತ ಬಂತೇವೆ. ಅಂದರೆ ಈ ಲೋಕಡು ಭೂಮಿ ತಮಿತ್ತು ಭೂಮಿನ ತಿತ್ತು ಒಟ್ಟಾರು 84 ಲಕ್ಷ ಜೀವರಾಶಿ ಉಂಟು. ಆ 84 ಲಕ್ಷ ಜೀವರಾಶಿಗೆ ಪ್ರತಿಯೊಂದು ಜೀವಿಟ್ಲ ಅಂಗುಟ್ಟ ಬಲವಾದ ಪಂಡಿತ್ನ ಆತ್ಮ ಇಪ್ಪುನಿಗೆ ಆ ಆತ್ಮ ಇಪ್ಪುನೇಟ ಮಾತ್ರ ಆ ದೇಹವು ಆ ದೇಹವು ಮನ್ನಣೆ. ಆತ್ಮ ದೇಹದ ಬುಡ್ದು ಕೊಂಡುಂದಾಂಡ ದೇಹವು ಅವೇ ರೀತಿಯ ಮನ್ನಣೆ ಇಪ್ಪು. ಅವಾಗ ಆ ಆ ಆತ್ಮ ಇಪ್ಪನ ಸಂದರ್ಭಗಳು ನಮ್ಮದಾದ ಮಕ್ಕಳು ಪಂಡಂದಾಂಡ ಪುಣ್ಯ ಸಂಪಾದನೆ ಮತ್ತು ಪುಣ್ಯ ಸಂಪಾದನೆ ಪಂಡ ಎಂಚ ದಾನ ಧರ್ಮ ಯಜ್ಞ ತಪಸ್ಸು ಅಂಜನೆ ದೇವತಾರಾಧನೆ ದೇವರನ್ನ ಪ್ರೀತ್ಯರ್ಥವಾದ ಪೂಜೆನೇ ಮಾಡ್ಕೊಂಡಿದ್ದೆ ದಾನ ಮಾಡ್ಕೊಡಿ ಬರೀ ಪತ್ತು ಬರೀ ಉಪದ್ರ ಮಾಡ್ಕೊಡ ಐದಿನ ಉಪಕಾರ ಮಾಡ್ಕೊಡಿಗೆ ಐದಿನ ಪುಣ್ಯ ಸಂಪಾದನೆ ಆಗ್ಬೋದು. ಕಷ್ಟದಲ್ಲಿ ನಮ್ಮ ಯಥಾಶಕ್ತಿ ಅಂಚಿತ ಸೇವೆ ಯಥಾಶಕ್ತಿ ಆಗಲಿ ಉಪಕಾರ ಅವಲಾವಳಿ ಪುಣ್ಯ ಸಂಪಾದನೆಗೆ ಸಾಧ್ಯ ಅಂಚಿತ್ನ ಪುಣ್ಯ ಸಂಪಾದನೆ ಮಾಡ್ಕೊಂಡಲ್ಲ ಆ ಆತ್ಮಗೂ ಮೋಕ್ಷ ಪ್ರಾಪ್ತಿ ಆಗೋದು. ಈ ಜಿನ್ನ ಅಂದ ಪುನರಪಿ ಜನಂ ಪುನರಪಿ ಮರಣಂ ಪುನರಪಿ ಜನಂ ಈ ಲೋಕ ಜನ್ಮ ಹೊಂದುವ ಈ ಲೋಕಡೆ ಮರಣ ಈ ಲೋಕ ಜನ್ಮ ಹೊಂದುವ. ಹೋಗಿ ಈ ಜನಕ್ಕೂ ನಮ್ಮ ಪಾಪ ಪರಿಹಾರ ಉದ್ಧಾರ ಹೋಗ್ಬೋದು. ಯಜ್ಞ ಯಾಗ ತಪಸ್ಸು ಖಂಡಿತವಾದ ನಮ್ಮ ಸಾಧ್ಯ ಇದ್ದಿಲ್ಲ. ಆಯ್ಕೆ ಪುಣ್ಯ ನಾನು ಒಂಜಿ ಇಲ್ಲ ಇಲ್ಲದ ಒಂಜಿ ಒಂಜಿ ನಿಮಿಷ ದೇವರ ಕೈತಲ್ಲಿ ನಮಸ್ಕಾರ ದೇವರ ಕೈ ಮುಗಿಕ ಬಂಡಾಳ ಮತ್ತು ಆ ಪುಜ್ಜಿ ಆತು ಒಂಜಿ ಶ್ರದ್ಧೆ ಭಕ್ತಿ ಖಂಡಿತವಾದ ಪುಜ್ಜಿ ದಾದಾಳ ನಮಕ್ ಐಟ ಉದಯ ನಮಕ್ ಪಂತ್ರದಾನ ಬರಬೇಕು. ಇವಾಗ ಸೀದಾ ವೈಕುಂಠವಾಸ ಮಹಾವಿಷ್ಣು ದೇವರ ಕೈತಲೆ ಹೋಗಿ ದೇವರ ಕೇಳಿ ದಾನ ಮಾಡ್ಬೋದು. ಭೂಲೋಕ ಜನಕ್ಕೆ ಕಲಿಯುಗ ಜನಕ್ಕೆ ಒಂತೆ ಕರ್ತಿದ್ದು ಒಂದೇ ದುಂಜವನ್ನು ಸಂಪಾದನೆ ಮಾಡ್ತಾರೆ ಒಂದನ್ನು ಸಹ ನಾರಾಯಣ ದೇವಿರೇ ಕಂಪೇರೆ ನಾರದ ಮುನಿಕೆರೆಗೆ ಕಲಿಯುಗದ ಜನಕ್ಕೆ ಒಂತೆ ಕರ್ತಿದ್ದು ಒಂದೇ ಸಮಯದಲ್ಲಿ ಲಿಂಗ ಪುಣ್ಯ ಸಂಪಾದನೆ ಮಾರ್ಗ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಅವತಾರ ಪೂಜನೆ ಪೂಜೆ ಉಂಡು ಪಡೆದು ನಾರಾಯಣ ದೇವಿಯರು ನಾರದ ಮುನಿಕರಿಗೆ ಪಂಪಿರೇ ಸೂತ ಪುರಾಣಕ್ಕೆ ಶೌನಕಾದಿ ಭಾಷೆಗೆ ಪಂಪಿರೆ ಅಪಗಲಿಕ್ಕೆ ಕೇಳೋಣ. ಕಲಿಯುಗುರು ದೇವ ಪ್ರತ್ಯಕ್ಷಾತಿರ ಸುರುಸೂತ ಕಲಿಯುಗುರು ದೇವರ ಪ್ರತ್ಯಕ್ಷಾತಿರು ನಮಕ್ ಸಾಕ್ಷಿಲ ಉಂಟು. ಹರಿಹರ ಸುತ ಅನ್ಪಂಪ ಏನೇನು ಕಲಿಯುಗ ವರದ ಅನ್ಪಂಪ ಅಯ್ಯಪ್ಪ ಸ್ವಾಮಿ ದೇವೇ ಕಲಿಯುಗಡೆ ಬೈದೆ ಶನೀಶ್ವರ ದೇವರು ವಿಕ್ರಮಾದಿತ್ಯ ರಾಜರು ಪ್ರತ್ಯಕ್ಷ ಉಜ್ಜಯಿನ ಮಹಾರಾಜ ಪ್ರತ್ಯಕ್ಷ ಆತಲ್ಲ ಕಲಿಯುಗುಡ್ಡೆ ಅಂಜಿತ್ನ ನಾರದ ಮುನಿಗಳಿಗೆ ಪಂಡಿನೇ ಸೂತ ಪುರಾಣಿಕರು ಶೌನಕಾದಿ ಮಹರ್ಷಿಗೆ ಪಂಪೆರೆ ಆ ಪುರ್ತುಗಾರಗ ಶೌನಕಾದಿ ಮಹರ್ಷಿ ಕೇಳಿದೆ ಅಂಜನ ಮೊದಲ ಕ್ರಮ ಇಂಚ ಒಂಜಿ ಪೂಜೆ ಮಾಡ್ಕೊಡುದು ನಾಡ ಇಂಚನೇ ಮಕ್ಕಳು ಈಚೆ ಕೊಟ್ಟಿಗೆ ಮಕ್ಕಳು ತಾನೇ ಮಕ್ಕಳು ವಿಚಾರ. ಪಗ ಈ ಸತ್ಯನಾರಾಯಣ ಸ್ವಾಮಿ ಪೂಜೆ ಮಾಡುವ ಕ್ರಮ ಕಲಿಯು ಕಲಶ ಪ್ರತಿಷ್ಠಾಪನೆ ಮಾಡ್ಕೊಂಡು ಆ ಕಲಶ ಮಾತಾದೇವಿ ನಾವು ಒಂಜಿ ಗಣಹೋಮ ಅಂತಂದ ಕಾಲಿ ಗಣಪತಿ ಗಣ ಒಂಜಿ ದುರ್ಗಾ ಹೋಮ ಅಂತ ಕಾಲಿ ದುರ್ಗೆ ಗಣ ಈ ಸತ್ಯನಾರಾಯಣ ಪೂಜೆ ಅಂಚತ್ತು ಮಾತಾದೇವಿ ಕಲಶ ಆಹ್ವಾನ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಆದಿತ್ಯ ನವಗ್ರಹ ದೇವಿಯರೇ ಷಾಡುಗುಣ್ಯ ದೇವಿಯರು ಲೋಕಪಾಲಕ ದೇವಿಯರೇ ಲಕ್ಷ್ಮೀ ಸತ್ಯನಾರಾಯಣ ಸ್ವಾಮಿನ ಆ ಕಲಶದ ಆಹ್ವಾನ ಮಾಡಿಕೊಂಡು ಅರ್ಘ್ಯ ಪಾದ್ಯ ಉಪಚಾರ ಷೋಡಶೋಪಚಾರ ಪೂಜೆ ಒಂದು ವಿಶೇಷ ನೈವೇದ್ಯ ಒಂದಿನ ದೇವರ ನೈವೇದ್ಯ ಅನ್ನೋದು ಗಣಪತಿ ಪಂಚಕಜ್ಜಾಯ ಅನ್ನಂಗ ವಿಷ್ಣುಗು ಬೇರೆ ಪಾಯಸ ದೇವಿಗೆ ಪುಟಾನ ಅನಿಲ ಸತ್ಯನಾರಾಯಣ ಸ್ವಾಮಿ ಸಪಾದವಕ್ಷ ಸಪಾದವಕ್ಷ ಬಂಡ ದೇವನೇ ಸಕ್ಕರೆ ಸಜ್ಜಿಗೆ ಬಾರದು ಈ ಐದು ಬಗೆ ಸೇರಿ ಸಪಾದವಕ್ಷ ಈ ಅರ್ಪಣೆ ಬಂದು ಬಂಧು ವರ್ಗದ ಮಾತು ಯಥಾಶಕ್ತಿ ಅಂತ ಸಂದರ್ಭ ಕಲಿಯುಗೊಟ್ಟು ಉವೇ ಒಂದು ಪೂಜೆ ಮಾಡ್ತದೆ ಆ ಪೂಜೆದ ಫಲಪ್ರಾಪ್ತಿ ಆತ್ಮ ಏಕ ಬಂಡ ಅನ್ನದಾನ ಮಕ್ಕಳಿಗೆ ಯಾಕೆಕೊಂಡ ದಾನ ಉಂಟು 14 ಬಗೆತ್ತ ದಾನ ಉಂಟು ಆ ದಾನ ಕೊಡ್ತಾ ಇದ್ದಕ್ಕ ಪಂಟೆ ನಲ್ಲ ಹಾಗೆ ನಲ್ಲ ಕೊಡ ಎತ್ತರ ತಾರಪಡ ಹಾಕೊಂಡು ಅನ್ನದಾನ ಕೊಡ್ತಾ ಆಯ್ಕ ಪಂಜರ ಆಯ್ಬಕ್ಕ ಯಾವ ಪಣ್ಯ ಪಾದ ಅನ್ನದಾನ ಚಿತ್ತ ಅನ್ನದಾನ ಮಕ್ಕಳಿಗೆ ఒక ಓದು ಮಲ್ಪೊಲಿ ನಾಲ್ಕು ಜಾಗದ ಬಂತೆ ದೇವಾಲಯ ಪಂಡ ದೇವಸ್ಥಾನ ನದಿ ತೀರ ಪಂಡ ಸುರಕ್ಷಬಳಿ ಗೃಹ ಪಂಡ ಇಲ್ಲಾಲು ಬೃಂದಾವನ ತುಳಸಿ ಕಟ್ಟೆ ಚಿತ್ತ ಜಾಗದ ಮಲ್ಪೊಲಿ ಏಪ ಮಲ್ಪೊಲಿ ಏಪ ಮಲ್ಪೊಲಿ ಯಾಕಂದ್ರೆ ಕೆಲವೊಂಜಿ ಪೂಜೆನೆ ಕೆಲವೊಂಜಿ ಪೊಟ್ಟಿಗೆ ಮಲ್ಪೊಡು ಪಂಡ ವಿಚಾರ ಒಂಜಿ ಗಣಹೋ ಮಲ್ಪೊಡುಂದಾಡ ಮಧ್ಯಾಹ್ನ 12 ಗಂಟೆ ಉದಯ ಮಲ್ಪೊಡು ಒಂಜಿ ಬಾಲಗಣಪತಿ ಹೋಮ ಮಲ್ಪೊಡುಂದಾಡ ಗುಲ್ಪಗು ಸೂರ್ಯ ಉದಯ ಮಲ್ಪೊಡು ಒಂಜಿ ದುರ್ಗಾ ನಮಸ್ಕಾರ ವಾತು ರಾಕ್ಷೋಣ ಸುದರ್ಶನ ಯಾಗ ಮಲ್ಪೊಡುಂದಾಡ ರಾತ್ರಿನೇ ಮಲ್ಪೊಡು ಈ ಸತ್ಯನಾರಾಯಣ ಪೂಜೆ ಅಂತ ಜಾವ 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 ಬಂಡ ಒಂಜಿ ದಿನ ಜನ್ಮ ಜಾವ ಒಂದು ಆಜಿ ಗಂಟೆ ಒಂಬ ಗಂಟೆ ಒಂಬತ್ತು ಮೂಜಿ ಮೂರು ಆಜಿ ಆಜಿ ಗಂಟೆ ಒಂಬ ಕೂಡ 16 ಗಂಟೆ ಮೂಜಿ ಮೂಜಿ ಆಜಿ ಈ ಜಾವ ಜಾವಟ್ಲ ಮಕ್ಕಳು ಅವಾಗ 16 ಗಂಟೆ ರಾತ್ರಿಗೆ ಏಕಮಾಲ್ತೀನಿ ಎಂದಾಗ ಕೆಲವೊಂಜಿ ಸತ್ಯನಾರಾಯಣ ಸ್ವಾಮಿಯನ್ನ ಕಲ್ಪ ವೃತ ಪೂಜೆ ಮಲ್ಪವೆ ಎಂಚ ಮಲ್ಪವೆ ನಲ್ಪತ್ತೆನ್ಮ ಪೂಜೆ ಮಲ್ತೊಂದು ಐತ ವೃತ ಉದ್ಯಾಪನೆ ಮಲ್ಪನಿ ಆ ವೃತ ಉದ್ಯಾಪನೆ ಮಲ್ಪನ ಕ್ರಮ ಉಂಟು ಎಂಚ ಅಂದ ಬಯ್ಯದ ಪುರ್ತುಡು ಸತ್ಯನಾರಾಯಣ ಸ್ವಾಮಿ ದೇವನ ಕಲಶ ಪ್ರತಿಷ್ಠಾಪನೆ ಮಲ್ತೊಂದು ಕಲಶ ಪೂಜೆ ಮಲ್ತೊಂದು ಬೈ ಮಧ್ಯಾಹ್ನ ನಡು ರಾತ್ರಿಗಳ ಒಂದು ಸತ್ಯನಾರಾಯಣ ಪೂಜೆ ಮಲ್ತೊಂದು ಉಳ್ಯಾಕಾಂಡೆಲ ಒಂದು ಸತ್ಯನಾರಾಯಣ ಸ್ವಾಮಿ ಪೂಜೆ ಮಲ್ತೊಂದು ಐದು ಬೊಕ್ಕ ಸತ್ಯನಾರಾಯಣ ದೇವಿಯನ್ನ ಹೋಮ ಮಲ್ತೊಂದು ಮಧ್ಯಾಹ್ನದ ಕೊಟ್ಟುದು ಸತ್ಯನಾರಾಯಣ ದೇವರ ಕಲಶ ವಿಸರ್ಜನೆ ಅಂತಲೇ ಆ ಕೃತ ಉದ್ಯಾಪನದ ಅಂಗ ಅವಾಗ ಮೂಜಿ ಕೊಡ್ತುಲ ರಾತ್ರಿ ಮುಂಜೆ ಆ ಆ ಪೊರ್ತುಗಳ ಪೂಜೆ ಮಾಡ್ತೀವಿ ಅದೇ ಪೂಜೆ ಮಾಡ್ತದ ಮಾತ್ರ ಹೊಲ ಒಂದು ಸೌಭಾಗ್ಯಂ ಸಂದಶೇಖರಂ ಸರ್ವತ್ರ ವಿಜಯಪ್ರದಂ ದುಃಖ ಶೋಕಾದಿಶಮನಂ ಧನಧಾನ್ಯ ಪ್ರವರ್ತನಂ ಸೌಭಾಗ್ಯ ಮರ್ಯಾದ ಸೌಭಾಗ್ಯ ಸಂತಾನ ಸೌಭಾಗ್ಯ ವೇ ರೀತಿಯಾದ ಕಷ್ಟ ನಷ್ಟದಾದ ಬಹುಮಾನ ನಿರ್ವಹಣೆ ಹಾಕೊಂಡು ವೇ ರೀತಿಯಾದ ವಾ ಒಂದು ಉದ್ದೇಶದ ಈ ಒಂದು ಈ ಸತ್ಯನಾರಾಯಣ ಸ್ವಾಮಿಯ ಪೂಜೆ ಮಲ್ಪಾವನ ಆಯಾಯ ಉದ್ದೇಶ ಈಡೇರುಂಡು ಬಂದು ಸೂತ ಪುರಾಣಕ್ಕೆ ಶೌನಕಾದಿ ಮನಸ್ಸಿಗೆ ಬಂತು. ಹಾಗಾಗಿ ಈ ಪೂಜೆ ಏನು ಮಾತ್ರ ಮಾಡ್ತದೆ ವಿಶೇಷವಾಗಿ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಸೂತ ಈ ನಾಲ್ಕು ವರ್ಗದಕ್ಕೆಲ್ಲ ಮಾಡ್ತೇವೆ. ಕಾಶಿ ಬರತಕ್ಕಂಥ ಪ್ರಾಣಿಯೇ ಮಾಡ್ತೇವೆ. ಕಷ್ಟ ಇತ್ತು ಕಷ್ಟವನ್ನು ಒಂಜಿ ಕೊಡ್ತದ ಮನಸ್ಸಿಗೆ ಗತಿ ಇತ್ಯಾಂದು ಅಂಚಿತ ಈ ಪೂಜೆನೆ ಆರು ಮಾಡ್ತದೆ. ಆರನ್ನ ಕಷ್ಟ ಮಾತ್ರ ಪರಿಹಾರ ಆಂಡು ವಿಚಾರದ ಅವೇ ಪ್ರಕಾರ ಅವೇ ಸಾಧುಪರ ವ್ಯಾಪಾರ ಆ ಕಣಕ ವ್ಯಾಪಾರ ವಾರನಾಯಿ ಆಯನ ಈ ಸತ್ಯನಾರಾಯಣ ಪೂಜೆ ಬಂದು ಆಯನ ಕಣಕದ ವ್ಯಾಪಾರಗಳು ಉತ್ತರೋತ್ತರ ಅಗತ್ಯ ಪಣ್ಣು ವಿಚಾರದ ಚೋರ್ಕಾಮುಖ ಪಣ್ಣುಗಾರಿ ಸಂತಾನ ಇತಿ ಪಣ್ಣು ಉದ್ದೇಶ ಸಂತಾನ ಪ್ರಾಪ್ತಿಯ ಸಂತಾನ ಪೂಜೆ ಸಂಕಲ್ಪ ಮಾಡ್ತೇವೆ. ಸಂತಾನದ ಪ್ರಾಪ್ತಿ ಆ ಪುಣ್ಯ ಆಯ ಆ ಪೂಜೆ ಸಂತಾನದ ಪ್ರಾಪ್ತಿ ಆಯನ ಪತ್ರ ಆಯ ಪೂಜೆ ಮಾಡ್ತೇವೆ. ಆಯೆ ಸಂತಾನ ಪ್ರಾಪ್ತಿಗೋಸ್ಕರ ಆಯುಗೋಕ ಪೂಜೆ ಮಾಡ್ತೇವೆ ಪಣ್ಣು ವಿಚಾರನು ಸಾಧು ಪಣ್ಣು ವ್ಯಾಪಾರಕ್ಕೆ ಕೇಳಿ ಎಂಕಲ ಸಂತಾನಕ್ಕೆ ಯಾರ ಈ ಸತ್ಯನಾರಾಯಣ ಪೂಜೆ ಮಾಡ್ತಾರೆ ಸಂತಾನ ಪ್ರಾಪ್ತಿ ಆಂಡ ಅಂತ ಎಂದು ಆಂಡ ಆಯೆ ದೇವರಿಗೆ ಪರಕೆ ಪಣ್ಣದ ನಂತನ ಬರೆದಿದೆ ಆಯೆ ಸಂತಾನ ಪ್ರಾಪ್ತಿ ಆಪುಂಡು ಆಂಡ ಆ ಪೂಜೆನೇ ಬಾಕಿ ಬಿದ್ದೆ ಬಾಕಿ ದೀ ಕಾರಣ ಆಯೆ ಕಷ್ಟ ಬರ್ತಂಡು ವಾ ರೀತಿ ಕಷ್ಟ ಬರ್ತಂಡು ಕಂಡ ಆಯೆ ಮಲ್ಪನಿಯ ತಪ್ಪಗೋಸ್ಕರ ಆಯೆಗು ಕಾರಾಗೃಹವಾಸಿ ಆಯನ ಶಿಕ್ಷೆ ಪ್ರಾಪ್ತಿ ಅವಾಗ ಆಯನ ಕುಡಿದಿ ಅಂತ ಲೀಲಾವತಿ ಸತ್ಯನಾರಾಯಣ ಸ್ವಾಮಿ ಪೂಜೆ ಮಾಡ್ತಿ ಕಾರಣ ಆಯ ಕಾರಾಗೃಹ ಬಿಡುಗಡೆ ಆದಂತೆ ಆಂಡಲ ಅಹಂಕಾರ ಹೋಗುತ್ತಿ ಆಯ್ ಸುಳ್ಳು ಪಾತ್ರೆ ಪಂಟೆ ಸುಳ್ಳು ಪಾತ್ರೆ ಪಂಟಿ ಕಾರಣ ಆಯನ ಹಡಗಡಿತ ಚಿತ್ತ ಬಂಗಾರ ಒಡೆಯ ಆದಮಾತ ಅವಮಾತ ಮಾಯವಾದ ಹೋಗಿದ್ದು ಅವಾಗ ಆಯನ ಬುದ್ಧಿ ಬರ್ತಿತ್ತು. ಯಾರು ಸಹ ಸುಳ್ಳು ಪಂಡಿಕಾರ ಅಂತಾನೆ ಪಂಚವಾದ ಕಾರಣ ಸತ್ಯನೇ ಬಂದ ಅತಿರಿ ಜೀವನ ಬುದ್ಧಿ ಬರ್ಕೊಂಡು ಐದು ಆಯನ ಕಷ್ಟವಾದ ಪರಿಹಾರ ಮಾಡಿ ದೇವರಿಗೆ ಅಡ್ಡಗೂಡಿ ಹೋಗ ಅವರ ಎಂಚ ಬಂದ ಅಂತ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ತಿಬೋಕ ಆಯನ ಕಷ್ಟವಾದ ಪರಿಹಾರ ಹಾಕೊಂಡು ಐದು ಹೋಗ ಆಯೆ ಸತ್ಯನಾರಾಯಣ ಸ್ವಾಮಿ ಪೂಜೆ ಮಾಡ್ತೇವೆ. ఒక ಮಾತ್ರ ಸೇವೆ ಪರಕೆ ಪಂಡ ಎಂಚ ಬಂದ ಒಂಜಿ ವೇಳೆ ಪರಕೆ ಪಂಡ ಆ ಪರಕೆನೆ ನಮ್ಮ ಸಂದಾವಳಿ ಒಂಜಿ ಸಂದಾಯ ತಿಂದಾಂಡ ನಮ್ಮ ಜೋಕುಲೆಗ್ ಜೋಕುಲೆವು ಪರಿಪೂರ್ಣವಾದ ಬರ್ಕೊಂಡು ಜೋಕುಲೆಗ್ಲ ಅದೇ ಅಕಲ ಇಂಥ ಅಷ್ಟಮಂಗಳ ಬರ್ತದೆ ಗೊತ್ತಾಗುದು ಕಾರ್ಯವನ್ನು ನಾಡ ಇಂಥ ಕುಟುಂಬದ ಕಂತೀರ ಪರಕೆ ಬಾಕಿ ಅಂಚೆ ಪರಕೆ ಬಾಕಿ ದೀಕ ಅಂಚೆ ಮಾತ್ರ ಕಷ್ಟ ಅಂಚಿತ್ನ ಪರಕೆ ಏ ಪ್ರತಿಯೊಂದು ನಾವು ಪರಕೆ ಬಂದು ಬಾಕಿ ಅವರ ಬಂದು ಅದನ್ನ ಮಾತ್ರ ಶ್ರದ್ಧಾ ಭಕ್ತಿ ಸತ್ಯನಾಮ ಕಷ್ಟಮಾದ ಪರಿಹಾರ ಸತ್ಯನಾಮ ಮಂದಿರೇ ಪಂಡ ವಿಚಾರದ ಅಂಗತ್ವಜೇ ಪಂಡ ಸತ್ಯನಾರಾಯಣ ಸ್ವಾಮಿ ಪೂಜೆ ಪ್ರಸಾದ ನಿರ್ಲಕ್ಷ್ಯ ನಿರ್ಲಕ್ಷ್ಯ ಮಂತಿ ಕಾರಣ ಆಯನ ಜೋಡಿಗೆ ಅನಾರೋಗ್ಯ ಪ್ರಾಪ್ತಿ ಬಾಗುಂಡಿ ಪಂಡಿತ ಅನಾರೋಗ್ಯ ನಿವಾರಣೆ ಆವಂದೆ ಆಯನ ಲೋಕ ಆ ಪೂಜೆಯ ಪ್ರಸಾದ ಭಕ್ತಿ ಬಾಡಿ ಕಾರಣ ಆಯನ ಜೋಡಿಗೆ ಬರ್ತಿದ್ದ ಅನಾರೋಗ್ಯ ನಿವಾರಣೆ ಆಪುಂಡು ವಿಚಾರ ಆದರೆ ಪ್ರಸಾದ ಬುದ್ಧಿ ಬರ್ತಂದಲ್ಲ ಕಷ್ಟ ಪ್ರಾಪ್ತಿ ಆಪುಂಡು ವಿಚಾರಗಳು ಬರ ನಮ್ಮ ಈ ಕ್ಷೇತ್ರಗಳು ಆ ಮಹಾವಿಷ್ಣು ದೇವರಿನ ಸನ್ನಿಧಾನಗಳು ಆ ವೃತಾಶ ಶ್ರದ್ಧಾಭಕ್ತಿ ಸತ್ಯನಾರಾಯಣ ಸ್ವಾಮಿಯನ್ನ ವೃತ ಕಲ್ಪೋಕ್ತ ಪೂಜೆಯನ್ನು ಮಾಡ್ಕೊಂಡ ಅಂಚಾಡಿದ್ನಾಗ ಅತ್ತ ಪೆಜೋಕು ಒಂಜ ಪೆಜ ಜೋಕು ಲೆಕ್ಕ ಸೇರಲು ಮಾಡ್ತೀನಿ ಈ ಪೂಜೆನ ದೇವಿಯ ಸಂಪೂರ್ಣವಾದ ಸ್ವೀಕಾರ ಮಾಡ್ಕೊಂಡು ಈ ಜಾಗದ ಆಪುನ ಭವ್ಯವಾಗಿದ್ದ ಆ ಮಹಾವಿಷ್ಣು ದೇವರ ದೇವಸ್ಥಾನ ಆಪನ ಯೋಗ ಭಾಗ್ಯ ಐಕು ಬೋಡಾಪನ ಮಾತಾ ವ್ಯವಸ್ಥೆನ ದೇವಿಯ ಅನುಗ್ರಹವನ್ನು ಕೊಟ್ಟು ಉತ್ತರೋತ್ತರ ಅಭಿವೃದ್ಧಿ ಮಾಡಿದಾಗ ದೇವಿಯ ಅನುಗ್ರಹವನ್ನು ಕೊಡೋದಂದ್ರೆ ಕಥೆಗೆ ಮಂಗಳ. ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಗ್ರೋದಃ ಮಂಗಲಂ ದೇವಕೀ ಪುತ್ರೋ ಮಂಗಲಂ ಗಣಧ್ವಜಃ ಲಕ್ಷ್ಮೀನಾರಾಯಣ ಸ್ವಾಮಿ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಸ್ವಾಹ ಉದಾನಾಯ ಸ್ವಾಹ ಸಮಾನಾಯ ಸ್ವಾಹ ದೇವಿ ಸ್ವಾಹ. पद्मनाभं सरेशं विश्वाधारं गगनरथं मेघवर्णं शुभाङ्गं लक्ष्मीकान्तं कमलेनं योगध्यानगम्यं वन्दे विष्णुं भोवयहरं सर्वलोकैकनाथम्। ॐ आरोग्यं बद्धबन्धर्भितरतृषदा सम्पदं शीतलक्ष्मीः ಭೂಲಾಭಂ ಭೂಮಿ ಪ್ರದೃತ ವಾಗ್ಯಪೂರ್ಣಂಚ ಸೌಮ್ಯಃ ಸೌಭಾಗ್ಯಂ ದೇವಮಂತ್ರೇ ಯುವಭಯಶಮನಂ ಭಾರ್ಗವಃ ಶೌರಿಮರ್ಕಿಃ ದೀರ್ಘೋಜಿಸ್ಸಿಂಕೇಜೋ ವಿಪುಲತರಯಶಃ ಕೇತುರಾಚಂದ್ರಧಾರಂ ಧ್ಯಾಯೇ ಸತ್ಯಂ ಗುಣಾತೀತಂ ಗುಣತ್ರಯಃ ಸಮೃತಂ ಲೋಕನಾಥಂ ಲೋಕೇಶಂ ಕೌಸ್ತುಭಾರಣಂ ಮರಿಂ ನೀಲವರ್ಣಂ ವೇದವಸ್ತ್ರಂ ದೇವಸ್ತ್ರಪರಿಭೂಷಿತಂ ಗೋವಿಂದಂ ಗೋಕುಲಾನಂದಂ ಬ್ರಹ್ಮಾದೈರವಿಭೂಷಿತಂ ಲಕ್ಷ್ಮೀ ಶ್ರೀ ಸತ್ಯನಾರಾಯಣ ಸ್ವಾಮಿ ದೇವತಾಭ್ಯೋ ನಮಃ. ಮನಸೋದಿತ್ತ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಆವಡು ಕಲಶಮತ್ತೇಳು ಸ್ವಸ್ತಿಕ ಮತ್ತೇಳು ಆದಿತ್ಯ ನವಗ್ರಹ ದೇವರನೆ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿ ದೇವರನೆ ಆವಾಹನ ಮತ್ತೊಂದು ಅರ್ಘ್ಯ ಪಾದ್ಯ ಉಪಚಾರ ಷೋಡಶೋಪಚಾರ ಪೂಜೆ ಮತ್ತೊಂದು ಮಹಾಮಂಗಳಾರತಿ ಮತ್ತೊಂದು ಮಹಾಮಂಗಳಾರತಿ ಮಂತ್ರಚೇತನ ಈ ಸಮಯನು ದೇವರನ್ನ ಪ್ರಸನ್ನ ಕಾಲ ಅಂತ ಕರಿತೀವಿ. ಆ ಪ್ರಸನ್ನ ಕಾಲದು ನಮ್ಮ ದಾದ ಒಂಜಿ ಅಭಿಷೇಕಕ್ಕೆ ಅವರು ಬಣ್ಣದ ಪ್ರಾರ್ಥನಾ ಅನ್ಕೋನ ಆ ಪ್ರಾರ್ಥನೆಗೆ ದೇವರು ಕೊಟ್ಟು ತಥಾಸ್ತು ಅಂತೆಯೇ ಆವಡೆ ಬಂತೀರ. ಆ ಪ್ರಕಾರವಾದ ಶ್ರದ್ಧಾ ಭಕ್ತಿ ಪುರಸ್ಕಾರ ನಮ್ಮ ಒವೇ ಒಂಜಿ ಪೂಜೆ ಪುರಸ್ಕಾರ ಮಕ್ಕಳನ್ನೆಲ್ಲ ಶ್ರದ್ಧೆಲ ಭಕ್ತಿದ ಭಾರಿ ಮುಖ್ಯ. ಅದೇವಂಡ ನಮ್ಮ ದೇವರಿಗೆ ದಾದ ಕೊಡಲ್ಲ ಆಗ್ತದೆ ಮಾತ್ರ ದೇವರಿನ ಸೃಷ್ಟಿ ಅಂಚಿತ್ನ ದೇವರಿಗೆ ನಮ್ಮ ಕೊರಡುಂದಾಣದ ಶ್ರದ್ಧೆ ಭಕ್ತ ಭಕ್ತಿ ಮಾತ್ರ. ಅಚಿತ್ನ ಶ್ರದ್ಧಾ ಭಕ್ತಿ ಪುರಸ್ಕಾರವಾದ ಪತ್ತಕ್ಕ ಜೋಕ ಒಂಜಪ್ಪಲೆಕ್ಕ ಜೋಕುಲೆಕ್ಕ ಸೇರೊಂದು ಯಥಾಶಕ್ತಿಯಾದ ಈ ಮಹಾವಿಷ್ಣು ದೇವರನ್ನ ಸನ್ನಿಧಾನರು ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿಯರನ್ನ ಮೃತಕಲ್ಪೋಕ್ತ ಪೂಜೆ ಬಂತಂದು ವ್ರತಕಥಾ ಪಾರಾಯಣ ಬಂತಂದು ಮಹಾಮಂಗಳಾರತಿ ಅಂತ. ಆ ಪ್ರಕಾರವಾದ ಶ್ರದ್ಧಾ ಭಕ್ತಿ ಪುರಸ್ಕಾರದ ಮಂತ್ರಿನ ಪೂಜೆನೆ ದೇವಿಗೆ ಸಂಪೂರ್ಣವಾದ ಸ್ವೀಕಾರ ಬಂತಂದು ನೆಕಲೆಗೆ ನೆಕಲ ಕುಟುಂಬ ನೆಕಲೆಗೆ ಆ ದೇವಿಗೆ ಆಯುರಾರೋಗ್ಯ ಐಶ್ವರ್ಯ ಕೊಡ್ತು. ಅವೇ ಪ್ರಕಾರವಾದ ಈ ಜಾಗ ಈಶ್ವರತಿ ಮಣ್ಣು ಅಂತ ದುರಿತ ದೋಷ ಅವಮಾನ ನಿವಾರಣೆ ಅಂಚನೆ ಈ ಜಾಗಡ ಪೂಜಿತ್ನ ಆ ಮಹಾವಿಷ್ಣು ದೇವಿನ ದೇವಸ್ಥಾನ ಒವೇವಿಗೆ ವಿಘ್ನೇಶ ನಿರ್ವಿಘ್ನವಾದ ನೆರವೇರಿದೆ. ಅಂಜನೆ ಕೊಂಚ ದೂರದ ಪಂಚಿತ್ನ ಆ ಏಳು ಸಜಿಕಲ್ನ ರಕ್ತೇಶ್ವರಲ್ಲ ಆ ದೈವಸ್ಥಾನದ ಒವೇವಿಗೆ ವಿಘ್ನೇಶ ನಿರ್ವಿಘ್ನವಾದ ನೆರವೇರಿದೆ. ఆయన ಶ್ರೀಗಳು ಈ ಮಾತಾ ದೈವಸ್ಥಾನದ ದೇವಸ್ಥಾನದ ಆ ಬ್ರಹ್ಮಕಲಶ ಆಪನ ಯೋಗಲ್ನ ಭಾಗ್ಯಲ್ನ ಐಕ್ ಮಾತ ವ್ಯವಸ್ಥೆಲ್ಲ ಆ ದೇವರ ಒದಗಾದ ಕೊಟ್ಟು ಉತ್ತರೋತ್ತರ ಅಭಿವೃದ್ಧಿ ಮೂಲಕ ಆದಿತ್ಯ ನವಗ್ರಹ ದೇವರೇ, ಅದೇ ಸತ್ಯನಾರಾಯಣ ಸ್ವಾಮಿ ದೇವರೇ, ನಮ್ಮ ಕುಲದೇವರೇ, ಗ್ರಾಮದೇವರೇ, ದೈವದೇವರ ಮಾತ ಅನುಗ್ರಹ ಕೊಡದೆ ಆ ಮಹಾಮಂಗಳಾರತಿದ ಪ್ರಸನ್ನ ಕಾವು ಮಾತ್ರ ಪ್ರಾರ್ಥನೆ. ಓಂ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನಃ ಮಂಗಲಂ ದೇವಕೀ ಪುತ್ರೋ ಮಂಗಲಂ ಗಣದ್ವಯಃ. ಸತ್ಯನಾರಾಯಣ ಸ್ವಾಮಿಯವರಾಭ್ಯೋ ನಮಃ. ಮನಸೋ ಯತ್ರ ಪ್ರಾರ್ಥನಾ ಸಮರ್ಪಯಾಮಿ. ಮಹಾ ಸತ್ಯನಾರಾಯಣ ಸ್ವಾಮಿ ಪಾದದಿಂದ ಗೋವಿಂದಾರೆ ಗೋವಿಂದ, ಮಹಾವಿಷ್ಣುದೇವ ಪಾದದಿಂದ ಗೋವಿಂದಾರೆ ಗೋವಿಂದ, ಗೋವಿಂದಾರೆ ಗೋವಿಂದ. ಮಾತೆಲ್ಲ ಮೂಡಿಸುತ್ತಿರುವುದು ಅಡ್ಡ ಬೋರ್ಲೆ ಇಲ್ಲ ಕೈ ಬಿಟ್ಟು ಪಾಡಿ.